ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲರ್ ನಿಕ್ಲೆ ಪೂರ ಎನ್ನ ನಮಸ್ಕಾರ ಯಾನ್ ತೂಲೆ ಇನಿ ಒಂಜಿ ರೈಸ್ ಕುಕ್ಕರ್ ಒಂದು ದೊತೊಂದೆ ತೂಲೆ ಮಸ್ತ್ ಲಾಯ್ಕ್ ಆಪು ನೇಟ್ ನಮಕ್ ವನಸ್ ಗಂಜಿ ಪೂರ ದಿಯರೆ ನೇಟ್ ಅಂಚ ಬೋಡದು ಮಸ್ತ್ ನಮಕ್ ದಿಕ್ಕೆಲ್ಲರ್ದು ಮಲ್ಪು ನೇಡ್ದಿಲ್ಲ ನೇಟ್ ಮಲ್ಪೆರ ಮಸ್ತ್ ಸುಲಭ ಆಪುಂಡು ತೂಲೆ ನೇಕ್ ಸಾಧಾರಣ ಒಂಜಿ 2,000 ಮುಟ್ಟ ಉಂಡು ಕ್ರಯಲ ಅಂಡ ದಿಕ್ಕೆಲ್ಡು ಇತ್ತೆ ಪೂರ ಕಣಕ್ ಪೂರ ಇಜ್ಜತೆ ಐಕ್ ಬಡ್ದು ನೇಟ್ ಮಸ್ತ್ ಸುಲಭ ಆಪುನು ಬೊಕ ಕುಕ್ಕರ್ಡ್ ಆತ್ ಲಾಯ್ಕ್ ಆಪು ಜತೆ ಗಂಜಿ ಮಾತ ನಮ ದಿಯಂಡ ಒಂಥರ ತೆಲಿ ಪತ್ತು ಲೆಕ್ಕ ಆಪುಂಡು ನೇಟಂಡ ದಾಲ ತೊಂದರೆ ಇಜ್ಜಿ ನಂಗೆ ಒಂಜಿ ಕೊದಿನ ಅಂಡು ಎಡ್ಡೆ ಇತ್ತೆ ತೂಲೆ ಮುಲ್ಪ ಅಂಚೆನೆ ಕರ ಉಂಡು ತೂಲೆ 1.5 kg ಕರ ಐಟ್ ಇತ್ತೆ ನೀರು ದೀತೆ ಒಂಜಿ ಮುಕ್ಕಾಲ್ದಾತ ನೀರು ದೀತೆ ಇತ್ತನೇನು ನಮ ಇತ್ತೆ ಗ್ಯಾಸ್ ತೂಲೆ ಕೊದಿಯರೆ ದೀಪೆ ಬೊಕ ಯಾನ್ ಇಂಚ ಮಲ್ಪೆ ತೂಲೆ ನೇಟ್ ಸಾಧಾರಣ 1.5 kg ಅರಿ ಪತ್ತುಂಡು ತೂಲೆ ಇತ್ತೆ ಗ್ಯಾಸ್ ಬತ್ತದು ಕರೆಕ್ಟ್ ನೀರ್ಲ ದೀತೆ ಕಾಯರೆ ಬಂದದು ಒಂಜಿ ತೂಲೆ ಮುಕ್ಕಲ್ದತ್ತು ನೀರು ಉಂಡು ನೆಟ್ಟು ಎಡ್ಡೆ ನೀರ್ಲ ಕೊದಿಯೊಂದು ಬತ್ತಲು ಕೊದಿಯೊಂದು ಬತ್ತನಗನೆ ನಮ್ಮ ಅರಿ ಅರ್ಕಂಜಿ ದೆತ್ತದು ಅರಿ ಪಾಡು ತೂಲೆ ಸ್ವಲ್ಪ ಒಂಜಿ 3/4 kg ದಾತು ಅರಿಲ ಉಂಡು 3/4 kg ದಾತು ಅರಿ ಉಂಡು ನೆಂತೈಕ ಪಾಡೊಂದುಲ್ಲೆ ಬೊಕ ಇಂಚಲ ಆಪುಡು ಐಟೆ ಕೆಲವೆರು ನೀರು ಅರಿ ಪಾಡ್ದು ಒಟ್ಟುಗೆಲ್ಲ ದೀಪೆರು ಒಟ್ಟುಗೆ ದೀಪನ ಹಿಡ್ದಲ ಇಂಚ ನಮ್ಮ ಬೇತೆನೆ ನೀರು ಕೊದಿಯರೆ ದೀದು ಇಂಚ ಅರಿ ಪಾಡ್ ನಾವು ಎಡ್ಡೆ ನಮ್ಮ ಇಂಚ ಮಲ್ತಂದ ಬೊಕ ನಿಕ್ಲೆಗ್ ಮಸ್ತ್ ಮಲ್ಲಕರ ಬೋಡ್ನ ಜನ ಮಸ್ತ್ ಇತ್ತಂದ ಮಲ್ಲಕರಲ ದೆಪ್ಪೊಲಿ ಎಲ್ಲೆ ಕರಡ ಒಂದು 5-6 ಜನ ಇತ್ತಂದ ಯಾವುದು ಈ ಮಲ್ಲಕರ ಏತಲ ಯಾವ ನಮ್ಗೆ ತೂಲಿ ನಾನು ಎತ್ತೆ ಒಂಜಿ 2 ಸಲ ಇಂಚ ಕೊದಿಂಡ ಯಾವುದು ಉರ್ಕಾರ್ನ ಯಾವು ಉರ್ಕಾರ್ನಾಗ ಬಕ್ಕ ತೂಲೆ ನಾನು ಇಂಚ ಮಲ್ಪೆಂದು ಒಂಜಿ 2 ಒಣಸದ ಕೈಲು ಚಮಚಲ ಪಾಡ್ದು ತಿರ್ಗಾವ್ಡು ತೂಲೆ ಆಂಡು ರೆಡಿ ಇತ್ತೆ ಸೋಕು ಅಂತ ಕೊದಿಯಾಡು ಕೊದಿನೈಟ ಬಾಯಿ ಅಂಚನೆ ಮುಚ್ಚಿಗೆ ಬಕ್ಕದೆತ್ತನ ಆಂಡು ಇತ್ತೆ ತೂಲೆ ಶೋಕು ಕೊದಿಯೊಂದು ಬತ್ತನತೆ ಒಂಜಿ 2 ಸಲ ನುಪ್ಪುದ ಚಮಚದ ತಂದು ಇಂಚೆನೆ ತಿರ್ಗಲೆ ಒಂಜಿ 2 ಸಲ ತಿರ್ಗಾವ್ಡು ನಮ್ಮ ತಿರ್ಗದಾದ ಇಂಚೆನೆ ಬುಡ್ಲೆ ತೂಲೆ ಇತ್ತೆ ಇಂಚೆನೆ ಮಲ್ತಾರ್ನ ಆಂಡು ಬಾಯಿ ಬೊಕ್ಕ ದಿವೊಡ್ದು ಇಜ್ಜಿ ಬೊಕ್ಕ ಉರ್ಕಾರುಂಡತೆ ಏಕ್ ಬೋಡದು ಇಂಚ ಒಂತೆ ಇಂಚ ಸೈಡ್ ಒಂತೆ ಬುಡ್ದು ದೀಲೆ ಬಾಯಿ ಮುಚ್ಚಲ ಈತು ಕೊದಿಂಡತೆ ಇತ್ತೆ ಯಾವ ಏತಲ ಇತ್ತೆನು ತೂಲೆ ಚಮಚೋಡ್ಲ ಇಂಚೆನೆ ತಿರ್ಗಾವೆ ತೂಲೆ 2 ಸಲ ತಿರ್ಗಾದಲ ಆಂಡತೆ ಇತ್ತೆ ಈತ ಆಂಡ ಏತಲ ಯಾವು ಯಾನಿತ್ತೆ ಥರ್ಮಲ್ ರೈಸ್ ಕುಕ್ಕರ್ ಐಟಿತ್ತೆ ದೀಪೆ ತೂಲೆ ಗ್ಯಾಸ್ಲ ನನ್ನ ಬಂದ್ ಮನ್ಪೆ ತೂಲೆ ಇತ್ತೆ ಐತ ಉಲಾಯಿ ಒಂಜಿ ರಬ್ಬರ್ ಡಿಸ್ಕ್ಲ ಉಂಡು ಐತ ಮೇಲು ಐನ ಅಂಚ ದೀದು ನೇನಿತ್ತೆ ನುಪ್ಪುನು ಐತ ಮೇಲ್ಡು ಇಂಚ ದೀವೋಡು ದೀದು ಒಂಜಿ ಪ್ಲೇಟ್ ಬಾಯಿ ಮುಚ್ಚೋಡು ಒಂದು ಸಾಧಾರಣ ಅಕ್ಲು ಒಂಜಿ 3/4 ಗಂಟೆ ಪನ್ಪೇರು 3/4 ಗಂಟೆ ಹತ್ತು ಒಂಜಿ 2 ಗಂಟೆ ಮುಟ್ಟಲ ಬೇಯೋಡು ಬೊಕ್ಕ ಬೇಯ್ತು ನೆಡ್ದು ಬೊಕ್ಕ ನಮ್ಮ ಐನು ಬೋಡ್ನ ಕಬಿಡೋಲಿ ಕಬಿಡ್ದಲ ಐತ ಉಲಾಯಿ ದಿವೋಲಿ ಏತು ಪೊರ್ತು ಮುಟ್ಟಲ ಕತ್ತಲೆ ಮುಟ್ಟಲ ಎಡ್ಡೆ ಬೆಚ್ಚನೆ ಉಪ್ಪುನ ಅಪಗ ಮಂತಿನ ನುಪ್ಪುದ ಲೆಕ್ಕನೆ ಉಪ್ಪುನು ದಿಕ್ಕೆళ్ళు ಮಂತಿನ ಬೆಚ್ಚನೆ ಉಪ್ಪೆ ಬೊಕ ನಿಕ್ಲೆ ಗಂಜಿ ಬೋಡ್ನ ಗಂಜಿಲ ಉಂಡುಲಿ ಅವಳ ಅಂಚನೆ ಬೆಚ್ಚನೆ ಉಪ್ಪುಂಡು ಯಾನ್ ಸಾಧಾರಣ ಬೊಕ್ಕ ಒಂಜಿ 2 ಗಂಟೆ ಕರೀದಾದ ಕಬೀಡ್ದು ದೀಪೆ ಅವಳ ಬೆಚ್ಚನೆ ಉಪ್ಪುಡು ಇತ್ತೆ ತುಲೆ ಅಂಚೆನೆ ಬಾಯಿ ಮುಚ್ಚಲ ಮುಚ್ಚಿದು ನಿಕ್ಲು ಒಂಜಿ ಈ ಇಂಚೆನೆ ಮುಚ್ಚಲನು ಇಂಚ ಮುಚ್ಚಿದು ಒಂಜಿ 2 ಗಂಟೆ ಕರೀರ್ದು ಬೊಕ್ಕ ನಿಕ್ಲೆ ನುಪ್ಪು ಬೋಡ್ನ ನುಪ್ಪು ಕಬಿಡೋಲಿ ಬೊಕ್ಕ ಗಂಜಿ ಬೋಡ್ನ ಗಂಜಿ ಇಂಚೆನೆ ನಿಕ್ಲೆ ಬೊಕ್ಕ ಒಣಸು ಮಲ್ಪೊಲಿ ನೆಂದೆತ್ತದು ರೆಡಿ ಆಪುಂಡು ಬೊಕ್ಕ ಆನಾಗ ಒಂಜಿ ಏತು ಬೋಡ್ ಪೊರ್ತು ಬೋಂಡಲ ಒಣಸು ಬೊಕ್ಕ 3/4 ಗಂಟೆ ಎತ್ತು ಹೆಚ್ಚ ಒಂಜಿ 2 ಗಂಟೆ ಮುಟ್ಟ ಪೊರ್ತು ಬೋಡ ಆಪುಂಡು ಬೇಯರೆ ದೀದು 2 ಗಂಟೆ ಲಾಡು ತೂಕ ಬೇಯ್ದು ನಂದು ತೂಕ ನೊಪ್ಪು ಇಂಚೆನೆ ದೆತ್ತಾರು ನಾಡು ತೂಲೆ ಬಾಯಿಲ ದೆತ್ತದು ಇತ್ತೆಲ್ಲ ತೂಲೆ ಬೆಚ್ಚನೆ ಉಂಡು ಬೆಚ್ಚನೆ ಉಂಡು ತೂಲೆ ಬೇಯ್ದು ನನ್ನ ನೇಣಿತ್ತೇನು ಕಬಿಡ್ದು ಬೊಕ್ಕ ನೇತೊಲ ದೀದು ಬಿಟ್ಟು ಬೆಚ್ಚೋಗು ಸೋಕು ಬೇಯ್ದು ತೂಲೆ ಬೆಚ್ಚ ನುಪ್ಪು ರೆಡಿ ಆಂಡು ತೂಲೆ ಇತ್ತೆ ಏತು ಕಣಕ್ಕಿತ್ತು ನಕ್ಲ ದಿಕ್ಕೆಳು ದಾಲ ಮಲ್ಪುಜೇರು ನುಪ್ಪು ಪೂರ ಇಂಚೆನೆ ಮಸ್ತ್ ಸುಲಭ ಆಪುನತೆ ಕೆಲಸ ಗೋಪು ನಕ್ಲೆ ಮತ್ತು ಇಂಚೆನೆ ನುಪ್ಪು ಮಲ್ತೇರ್ನ ಮಸ್ತ್ ಸುಲಭ ಆಪುಂಡು ದಿಕ್ಕೆಲ್ಡು ದೀನ ಮಸ್ತ್ ಪೊರ್ತು ದೀನ ಬೇಯ್ತದ ಪೋಪುನು ಮಸ್ತ್ ಅಂಚ ದಾಲ ಇಜ್ಜಿ ಇಂಚ ಏತು ಪೊರ್ತುಲ ನೇಟು ದೀನಲ ದಾಲ ಆಪುಜಿ ಬೆಚ್ಚನೆ ಉಪ್ಪುಂಡು ಅಂಚನೆ ಯಾನ್ ಮಂತಿನ ಅಂಚಿನ ಈ ರೈಸ್ ಕುಕ್ಕರ್ ದ ನುಪ್ಪು ನಿಕ್ಲೆಗೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ನೇಕಿತ್ತೆ ತೂಲೆ ಇಂಚೆನೆ ಬಾಯಿ ಮುಚ್ಚಲ ದೀಪೆ ಬಾಯಿ ಮುಚ್ಚಲ ದೀದು ಇಂಚೆನೆ
ಬಾಯಿಲ್ಲ ಮುಚ್ಚಿದು ಬಿಡ್ಬೇಕಿದೆ